ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇತ್ತೆ ತಾನೇ ಖುಷಿಗೆ ಪೋದು ರಡ್ಡು ನೆರೆದು ಬತ್ತೀನಿ ದಾಯೆ ಪಂಡ ಮೇರಿತೆ ಪಿದಾಯ್ ಪೋಯರು ಪಂಡ ಆಫೀಸ್ಗೆ ಇತ್ತೆ ಪೋಯಿನ ಒಂಚೂರು ಲೇಟ್ ಅದು ಉಂದುಂಡತ್ತೆ ಆರು ಪೋಯ್ ಕೂಡಲೇ ಬಾಕಿಲು ಶೂತ ಒಂಜಿ ಸ್ಟ್ಯಾಂಡ್ ಉಂಡು ಪಿದಾಯ್ಡು ಜಾಲಡು ಅವೆ ದಡಬಡ ಒಟ್ಟು ನಿಂಗೆ ಅವು ಕಿಚನ್ಗೆ ಏನು ಅವೆ ಯಾನ್ ಮುಟ್ಟು ಕಿಚನ್ ನೆರಿಂದ ಐಕು ಕೇರೆ ಇಜ್ಜಿ ಬೊಕ್ಕ ಪಿದಾಯ್ ಪೋದು ರಡ್ಡು ನೆರಿಯೇ ಅಂಚೆನೆ ಅವ ಆಯ್ತಾ ಶೂತ ಸ್ಟ್ಯಾಂಡ್ ಬಾಕಿಲು ದಡಬಡ ಬೊಟ್ಟುದ ಆಯ್ತಾ ಡೋರ್ ಓಪನ್ ಮಾಡ್ತದ್ದು ಮೇರ್ನ ಇಜ್ಜಿಂಡ ತನಿಷ್ನ ಶೂ ಅಥವಾ ಚಪ್ಪಲ್ ದಾಂಡಲ ಬಾಯ್ಡ್ ಪತ್ತೊಂದು ಒಂಜಿ ರೌಂಡ್ ತಿರ್ಗುದು ಐಟು ಫುಲ್ ಉಡ್ಡುದು ಪೂರ ಕಟ್ ಮಲ್ಪುಜುದು ಪೂರ ಕಟ್ಲ ಮಲ್ತೊಂದು ಇತ್ತುಂಡು ಇತ್ತೆ ಇಜ್ಜಿ ದಾದಾನ ಒಂಜಿ ಐತೆ ಕಿತಾಪತಿ ಮಲ್ತುದು ಬೊಕ್ಕ ಅವೇನು ಓಲೋಲ ದಕ್ಕುದು ಪಾಟದ ಇಟ್ಟು ಅಲ್ಪ ಮುಲ್ಪ ಪೂರ ದಕ್ಕುದು ಜೆತೋನು ಅಂಚ ಐಕ್ ರಡ್ಡು ನೆರೆದು ಬರ್ತೀನಿ ಬೇಲೆ ಜಾನಿಕ್ಕು ಇಡೀ ದಿನ ಶೂತ ಬಾಕಿಲ್ ಬೊಟ್ಟೊಂದು ಕುಲ್ವ ಶೂ ಅಗ್ಗಿವ ದೈ ಮುಟ್ಟುವ ಪಾಟಲೆದ ಮಣ್ಣು ಪೂರ ಒಕ್ಕುನು ದೈ ಕಟ್ ಮಂತು ತಿನ್ಪುನು ಚಪ್ಪಲು ಓಲೋಲ ದೆಂಗ ದೀಪುನು ಅಂಚ ಪೂರ ಮಲ್ಪುಡು ಪೋಕ್ರಿ ಅವು ಕಂಡಪಟ್ಟೆ ಅಂಚ ರಡ್ಡು ನೆರೆದು ಬರ್ತೀನಿ. ಸೊ ಇನ್ನೀತೆ ಕಜುಕು ಮಾತ ಆಂಡ್ ನನ್ನ ಮಾತ ಬೇಲೆ ಉಂಡು ಬಲೆ ಏನಿತ್ತೆ ವಿಡಿಯೋ ಶುರು ಮಲ್ಪುಗ. ಓಕೆ ರಬ್ಬಕ್ಕ ಪೋದು ಒಂಜಿ ವಾಷಿಂಗ್ ಮಿಷಿನ್ ಒಂಜಿ ಕುಂಟು ಪಾಡ್ದು ಬುಡಿ ದಾಯಪಣ ಅನ್ಮುಲ್ತ ಮಾತ ಬೇಲೆ ಫಿನಿಶ್ ಮಲ್ಪನಾಗ ಕುಂಟುಲ ನುಂಗರೆ ರೆಡಿ ಆದುಕೊಂಡು ವಾಶ್ ಪೂರ ಆದು ಅಂಚ ಇತ್ತೆ ಬರ್ತದೆ ಕಿಚನ್ ಮಾತ ಫುಲ್ ಕ್ಲೀನ್ ಆಡು ನಾನು ಜಸ್ಟ್ ಒಂಜಿ ಬೇಲೆ ಉಂಡು ಕಿಚನ್ ದಾದ ಪಣ್ಣ ನುಪ್ಪುಗು ಅರಿ ಪಾಡೋಡು ಅವನಿತ್ತೆ ಕೊಡ್ತು ಬೆಚ್ಚನೆ ದೀಪೆ ಅಂದು ತನಿಷ್ ಬೇಗ ಬರ್ಪೈತೆ ಎಕ್ಸಾಮ್ಸ್ ಅವನು ಉಂಡತೆ 1 o'clock ಬತ್ತು ಬಿಡ್ಪೆ ಬೊಕ್ಕ ಸ್ಟಾರ್ಟ್ ಓದು ನಾನು ರಡ್ಡು ಸಬ್ಜೆಕ್ಟ್ಸ್ ಉಂಡು ಆತೆ ಒಂಚಿ ಕಂಪ್ಯೂಟರ್ ಬೊಕ್ಕ ಮ್ಯಾಥ್ಸ್ ಇನಿ ಕನ್ನಡ ಇದ್ದೀನಿ ಅಪ್ಪ ದೇವರೇ ಕಾಯಿ ಕನ್ನಡ ಬರೀಪುನ ಏತು ಕಲ್ಪಡಲ್ಲ ಅಲ್ಪ ಸ್ಪೆಲ್ಲಿಂಗ್ ಮಿಸ್ಟೇಕ್ ಖಂಡಿತ ಆದೆ ಆಪುಂಡು ದಾಲ ಮಲ್ಪರೆ ಆಪುಜಿ ನಾನಾಗಿ ಕನ್ನಡ ಬರೀಪುನ ಟೆಕ್ನಿಕ್ ಪೂರ ಪಂಡು ಕೊರ್ತೆ ಎಂಚ ಬರೆಯೋಡು ಒಂದು ಬಟ್ ಪ್ರೊನೌನ್ಸಿಯೇಷನ್ ಕರೆಕ್ಟ್ ಆದ ಬತ್ತೆ ನಾನೈತೆ ಬರೆಯರೆ ಆಪುನು ಪ್ರೊನೌನ್ಸಿಯೇಷನ್ ಪ್ರಕಾರ ಬರೆಯೋಡು ಒಂದು ಪಂಡು ಕೊರ್ತೆ ದಾಲ ಟಫ್ ಇಜ್ಜಿ ಕನ್ನಡ ಬರೆಯರೆ ಸುಲಭ ಅದು ಬಟ್ ಪ್ರಾಬ್ಲಮ್ ದಾದ ಪಂಡ ಈ ಕನ್ನಡ ಪಾತ್ರೆಗೆ ಬರ್ಪುಜಿ ಅವೇ ಮಸ್ತ್ ಮಲ್ಲ ಕಷ್ಟ ಇದು ಚೂರು ಕಲ್ತದೆ ಆಲ್ಮೋಸ್ಟ್ ಮಸ್ತ್ ಕಲ್ತದೆ ಬಟ್ ಅವು ಕ್ಲೀನ್ ಕನ್ನಡ ಅಂತ ಬರ್ಪುಜಿ ಯಾನೆನ್ನೂ ನೋಡೋರ ಅದು ತಪ್ಪು ಮಲ್ತೆ ತೋಜೋಳು ನಮ್ಮ ಭಾಷೆ ಎಂಚನ ಕಲ್ಪುವೆ ಬಟ್ ಹಿಂದಿಲ ಕಲ್ಪುವೆ ಅವು ಕಾರ್ಟೂನ್ ಮಾತ ತೂದು ಕಲ್ಪುವೆ ಜೋಕುಲು ಬಟ್ ಕನ್ನಡ ಹಿರಣ್ಣಲ ಪಾತೆರಣ ಬರ್ಪುನ ಆಗಿ ಯಾನೇನು ನಾನು ಫಸ್ಟ್ ದಿನಚನ ಜಾಸ್ತಿ ಕನ್ನಡ ಪಾತೆರ್ದಿತ್ತು ಇತ್ತೆ ಕ್ಲೀನ್ ಕನ್ನಡ ಇತ್ತೆ ಪಾತಿರ್ವೆ ಮಸ್ತ್ ಶಾಲೆ ಪೂರ ಪೋದು ಕಲ್ತದೆ ಬಟ್ ಆ ಒಂಜಿ ಕ್ಲೀನ್ ಪ್ರೊನೌನ್ಸಿಯೇಷನ್ ಅಂದು ನಿಜ ದಾಯಿಗವು ಕನ್ನಡ ಮೈ ಗಾಡ್ ಏನು ಪಂದು ನಿಗಲೆ ಪ್ರೇಜನ ಇಚ್ ಅಂಚ ಸೊ ಎಂಕ್ ಮಸ್ತ್ ಪೋಡಿಗೆ ಪುನ ಸಬ್ಜೆಕ್ಟ್ ಅವೇ ಬಡ ಸ್ಕೋರ್ ಮಲ್ಪುವೆ ಬಟ್ ಒಂಜಿ ಹೈಯೆಸ್ಟ್ ಸ್ಕೋರ್ ಅಂಚ ಪುರದಾಲ ಪುರಂತ ತುಕ ಪರ್ಫೆಕ್ಟ್ ಮಂತದ್ದು ಕಡಪದೆಯಾನು ಅಂಡಲ ಐತೆ ಎಂಚ ಪಂಡ ನಮಕ್ ಇತ್ತೆ ಒಂಜಿ ಫ್ರೆಂಚ್ ಭಾಷೆ ಕಲ್ಪಂಡ ಇಂಚೊಪ್ಪು ನಮಕೊಂಜಿ ಫ್ರೆಂಚ್ ಭಾಷೆ ಹೊಸ ಸಬ್ಜೆಕ್ಟ್ ನಮಕ್ ಐತ ಪ್ರೊನೌನ್ಸಿಯೇಷನೇ ಗೊತ್ತುಪ್ಪುಜಿ ಐತ ಒಂಜಿ ರಡ್ ಮೂಜಿ ಲೈನ್ ಆನ್ಸರ್ ಏತು ಪಂಡ್ಕೊಂಡಲ್ಲ ನಮಕ್ ಹಾಕು ಯಪ್ಪ ಒಂದು ದಾದಪ್ಪ ಭಾಷೆ ಅಂದು ಅವೇ ಎಕ್ಸ್ಪೀರಿಯನ್ಸ್ ಆಯಕ ಅವನುಂಡು ಅಂಚಾದ ಹೆಂಗೆ ಅವತ್ತೆ ಅವೇ ಹೆಂಗೆ ಮಾತ ಮುಗ್ಗಿನದ ಕನ್ನಡ ನನ್ನ ಕಂಪ್ಯೂಟರ್ ಸೈನ್ಸ್ ಮ್ಯಾಥ್ಸ್ ಓಕೆ ಅದಲ್ಲ ಟೆನ್ಷನ್ ಮಲ್ತು ಮುಜಿಯಾನು ಎನಿವೇಸ್ ಇತ್ತೆ ಯಾನ್ ಲೈಫ್ ಫಸ್ಟ್ ಟೈಮ್ ಕಿಚನ್ ಒಂಚು ಟ್ರೈಪಾಡ್ ಫಿಕ್ಸ್ ಮಾಡ್ತದ ಪಾತಿರೋಲ್ಲ ಅಂಚ ಕತೆ ಕಿಚನ್ ಮಾತಾಡು ನಿಕಲೆಗೆ ತೋಜುಂಡು ಎನ್ನುವೆ ಇತ್ತೆ ಸದ್ಯಗ ಇಲ್ಲಿನ ಪರಿಸ್ಥಿತಿ ಪಾನರೆ ಸಾಧ್ಯ ಇಜ್ಜಿ ಅಂಚ ಉಂಡು ಮಸ್ತದಲ್ಲ ಗಜಬಿಜಿ ಇಜ್ಜಿ ಮೂಲಂತೆ ಫ್ರೂಟ್ಸ್ ನಿಕಲೆಗೆ ಎಂಚ ತೋಜುಂಡ ಇಜ್ಜ ಗೊತ್ತಿಜ್ಜಿ ಡೈನಿಂಗ್ ತೋಜಂದು ಸರಿ ಅಲ್ಪ ಒಂಜಾತು ಫ್ರೂಟ್ಸ್ ಉಂಡು ಅವೇನು ಪೂರ ನೀಟದಿಯೋಡು ವಾಟರ್ಮೆಲನ್ ಆರೆಂಜ್ ಚಿಪ್ಪರ್ಡ್ ಪರಂದಿತ್ತೆ ಇಲ್ಲಾಗ ಬತ್ತೀನಿ ನೇಂದ್ರ ಬಾಳೆಹಣ್ಣು ಅವು ಅದಾದ ಪಂಡ ಇತ್ತೇರ ಗೆಸ್ಟ್ ಬರ್ತೀರಿ ಕಾಣೆ ಅಕ್ಕಳು ಬಂದಾಗ ನೇಂದ್ರ ಬಾಳೆಹಣ್ಣು ಬೊಕ್ಕ ಇಂಚಿನ ಕೆಲವೊಂಜಿ ಎಳ್ಳು ಉಂಡೆ ಬೊಕ್ಕೊಂಜಿ ದಾದನ ಉಂಡೆ ಮಾತ ಕನದೇರು ಅವು ಮಸ್ತುಂಡು ಯಾನಂತೂ ಪರ್ದು ತಿನ್ಪುಜಿ ನೇಂದ್ರ ಪರ್ದು ಅವು ತಿನ್ಪುಜಿ ಯಾನು ಅಂಚೆ ಆಂಟಿನ ಕಲೆಗೆ ಒಂಚೂರು ಅಡ್ಡಿ ಕೊರೋಡು ಬೊಕ್ಕ ಆತೆ ನಮ್ಮ ಎಲ್ಲಡ ಪರ್ದು ತಿನ್ಪುಜೇರು ಎನಿವೇಸ್ ಬಟ್ ಒಂಜೊಂಜಿ ತಿನ್ನೋಡು ಆಪುಂಡು ಅಕ್ಕಳು ಕಂತು ಕೊರ್ತೇಡು ಪ್ರೀತಿಡು ಯಾನ್ ತಿನ್ಪುಜಿ ತನಿಷ್ ಗೊತ್ತುಜಿ ಎಂಕೆ ಗೊತ್ತುಜಿ ಎನಿವೇಸ್ ಓಕೆ ಕ್ಲೀನ್ ಮಲ್ಪುಗೈತೆ ಫ್ರೂಟ್ಸ್ ದೆದ್ದಿ ಪುನಃ ಗಡಿಬಿಡಿಟ್ಟು ಮುಲ್ ನೀರು ಮಾತ್ರ ಚಲ್ಲಿ ಎಂಚಿನೇ ಬೇಲೆ ಮಲ್ತೊಂದು ಫ್ಯಾನ್ ವಾಟರ್ಮೆಲನ್ ಉಂಡು ಪಂಡೈತೆ ವಾಟರ್ಮೆಲನ್ ಅಂದಿತ್ತೆ ಪರ್ದುಂಡ ಇಜ್ಜ ಎಂಕ ಅವಲ ಗೊತ್ತಾಪುಜಿ ಮಾತೇನ ಹಸ್ಬೆಂಡ್ ಚೆಕ್ ಮಲ್ತೊಂದು ವೆರಿ ಬೊಕ್ಕ ವಾಟರ್ಮೆಲನ್
ಎಂಕ್ ತಿನ್ನರೇ ಇಷ್ಟ ವಾಟರ್ ಮೆಲನ್ ಚಿಪ್ಪಡ್ ಅಂಚಿನ ಪೂರ ಜ್ಯೂಸಿ ಫ್ರೂಟ್ಸ್ ಮಾತ ತಿನ್ನರೇ ಇಷ್ಟ ಬಟ್ ಒಂದು ಕಟ್ ಮಲ್ಪರೆ ಎನ್ನ ಕೈಟ ಬಂದು ಐಕ ಜಾತ್ ಪ್ರೆಷರ್ ಮಾತ ಪಾಡ್ದು ಕಟ್ ಮಲ್ಪುನ ಸೀನ್ ಇಜ್ಜ ಅವಳು ಎಪ್ಪುಂಡು ಬೋಡಣ್ಣ ಯಾನ್ ಮಿನಿ ಕಟ್ ಮಲ್ಪಯೆ ಎನ್ನ ಹಸ್ಬೆಂಡ್ ಪರಂದನ ಇಜ್ಜ ಮಾತ ತೂದು ಕಟ್ ಮಲ್ತದು ಒಂಜಿ ಫಿಂಗರ್ ಚಿಪ್ಸ್ ಲೆಕ್ಕ ನೀಟಾದ ಕಟ್ ಮಲ್ತದು ಫ್ರಿಡ್ಜ್ ದೀಪೇರು ಅವ ಎಂಕ್ ಇದೇ ಸಮ್ಮರ್ಲಾತೆ ಸಮ್ಮರ್ಗೆ ಜೋರು ಬಾಜೆಲ್ಲ ನನಗೆ ಫ್ರಿಡ್ಜ್ ಓಪನ್ ಮಲ್ಪನಾಗ ಅವು ಕಟ್ ಮಲ್ತಿದ್ದೀನಿ ವಾಟರ್ ಮೆಲನ್ ಇತ್ತು ಅವು ತಿಂಡ ವಾವ್ ಎಂಚ ಒಂಜಿ ಫೀಲ್ ಆಪುಂಡು ಗೊತ್ತುಂಡೆ ಅಂಚ ಒಂದಿತ್ತೆ ಪರ್ದಿಜ್ಜಿ ತೋಜೋಡು ಪರ್ದಿ ಕೂಡಲೇ ಕಟ್ ಮಲ್ತದು ನೀಟಾಗಿ ದೀಪೇರು ಕಟ್ ಮಲ್ತದಿಂದ ಶೋ ಕೊಡ್ತಿಂತೆ ಎಂಕ್ ಬರ್ಪೂಜ್ ಒಂದು ಕಟ್ ಮಲ್ಪರೆ ಎನ್ನ ಕೈಟ್ ಆತು ಮಾತ ಪ್ರೆಷರ್ ಪಾಡ್ದು ಕಟ್ ಮಲ್ಪರೆ ಸಾಧ್ಯನೇ ಇಜ್ಜಿ ಬೊಕ ಚಿಪ್ಪಡುಂಡು ಚಿಪ್ಪಡ್ ಈಸ್ ಮೈ ಫೇವ್ರೆಟ್ ಅವಳು ಆರೆ ಕಟ್ ಮಲ್ಪಡು ಕೆಲವ್ರು ಏನು ಕಟ್ ಮಲ್ಪೆ ಬಟ್ ವಾಟರ್ ಮೆಲನ್ ಐ ನೆವರ್ ಒಂದೇ ಕಟ್ ಮಲ್ತಿದ್ದೀನಿ ನೇಚಿ ಅದು ಅಂಚ ಫ್ರೂಟ್ಸ್ ಮಾತ ಓ ಮೈ ಗಾಡ್ ತಿರ್ತು ಬೂರುಂಡ ಪೋಂಡು ವಾಟರ್ ಮೆಲನ್ ಬೊಕ್ಕ ಅಂಚ ಮೂಲಿತೆ ನೀರು ಚಲ್ಲಿದೆ ಓ ಮೈ ಗಾಡ್ ನೆಲ ಮುಟ್ಟ ಜತ್ತದಿನಿ ಶೇ ನೀರು ರಡ್ ಕೆಲಸ ಐತೆ ಮಾತ ಸರಿ ಮಲ್ತದಿಯೇ ಸೆಟ್ ಮಲ್ತದಿಯೇ ಬೊಕೊಂಜಿ ದಿವಾನ ಮುಲು ಒಂಚೂರು ಚೂರು ಸೆಟ್ ಮಲ್ಪೋಡ ಹತ್ತೆ ಅಡಿಗೆ ಡೈನಿಂಗ್ ಹಾಲ್ದ ಕೆಲಸ ಅಂಡು ಬಟ್ ಅಡ್ತದ ಒಚ್ಚದ ಮಾತ ಆತಜಿ ಅವ ಅಟ್ ಲಾಸ್ಟ್ ಬೊಕ್ಕ ಮಲ್ಪುನು ಅಂಚ ಮೂಲ ಒಂಚೂರು ನೀರು ಬುಡ್ದು ಒಚ್ಚೋಡು ಹಾಲಿಗೆ ಇತ್ತೆ ಪೋಂದುಲೆ ಅವನ್ ಚೂರು ಗಜಿ ಬಿಜಿ ಉಂಡು ಬೇಗ ಕ್ವಿಕ್ ಅದೊಂಚು 5 minutes ಹಾಪುಂಡು ಅಂಚ ಶುರು ಮಲ್ಪಗೈತೆ ಹಾಲಿಗೆ ಪೋಕ ಹಾಲ್ ಕ್ಲೀನ್ ಮಲ್ಪಿನ ದಾಲ ತುಚ್ಪ ಅವ್ಜಿ ಅಲ್ಪ ದಾಲ ಪಾತಾರೆ ಜಸ್ಟ್ ಕ್ಲೀನ್ ಮಲ್ಪೆ ಆತೆ ನೀರು ನನ್ನ ಏರ ಬೂರಿ ಎರಡ ಕಷ್ಟ ಒರೆ ಸುಡಿತಾರೆ ಪೋ ಮೈ ಗೋಡ್ ಇಡೆ ಮುಟ್ಟ ಒಂಜಿ ಲೋಟ ನೀರಿತ್ತು ನಾನು ಮೂಲು ಆ ಫ್ರೂಟ್ಸ್ ದೀಪನ ಗಾಡಿ ಬಿಟ್ಟಿಟ್ಟು ಠಮ್ ಮಾಡು ಲೋಟೆ ಕ್ಲೀನ್ ಮಲ್ಪುಗ ಹಬ್ಬ ಹಾಲ ಸೆಟ್ ಆಂಡು ದಾದ ಪಣ ಸೆಟ್ ಮಲ್ಪುನಾಗ ನಮ್ಮ ಮಂಡೆ ಪೂರ ತನಿಷ್ನ ಎಕ್ಸಾಮ್ ಹಾಲ್ಡೇ ಇತ್ತು ನಾ ಎಂಶ ಬರೀ ಏನದು ಅದನ್ನ ಎಕ್ಸಾಮ್ ಅಂದು ಇತ್ತೆ ಪಂಡ ಇತ್ತೆ ಅವೊಂದು ಪುನತ್ತೆ ಎಕ್ಸಾಮು ಮುರಾಣಿ ಸೋಷಲ್ ಎಕ್ಸಾಮ್ ಆದ ಭಾರ್ ಬತ್ತದು ಪೇಪರ್ ಪೂರ ಆಯನೆ ಕೊರ್ದು ಪಡೆ ಸೋಷಲ್ ಫುಲ್ ಈಸಿ ಆದಿತ್ತು 1 hour ದುಂಬೆ ಎಕ್ಸಾಮ್ ಬರೆದು ಫಿನಿಶ್ ಬರ್ತದೆ ಆರಾಮ ಜೈದಿಂಗೆ ಅಂದ ಸರ್ ಯಾನ್ ಕ್ವಶನ್ ಕೇನು ಜಿ ಪೇಪರ್ ಬತ್ತಿ ಬೊಕ್ಕ ಐಡ ಕ್ವಶನ್ ಕೇನು ಒಂದು ದಾಯ ಬುಡಿಯ ಅವು ದಾಯ ಬುಡಿಯ ಅವು ಮಾತ ಕೇನು ನಾವು ಕೇನು ಜಿ ಅನ್ನ ಹಾರ್ಡ್ ವರ್ಕ್ ಮಲ್ಪು ರಿಸಲ್ಟ್ ದೇವೇರ್ ಕೊಡ್ಪೇರು ಪನ್ಪುನ್ ಬೊಕ ಮಾರ್ಕ್ಸ್ ಮಾತ ತಿಕ್ಕಿ ಬೊಕ ಏನ ಈತ್ ಮಾರ್ಕ್ಸ್ ದಾಯ್ದೆತ್ತ ಅವು ಪೂರ ನೆರ್ಪುಜಿ ದಾಯಪಣ ಮಾರ್ಕ್ ಬಂದಾಗ ಅಕಲೆಗೆ ಒಂಜಿ ಅವು ಫಿಯರ್ ಉಪ್ಪರೆ ಬಲ್ಲಿ ಒಪ್ಪ ಈ ಮಾರ್ಕ್ಸ್ ನೆಂಚಪ್ಪ ಇಲ್ಲಡ್ ಪನ್ಪುನು ಮತ್ತು ಪೋಡಿಗೆ ಒಪ್ಪರೆ ಬಲ್ಲಿ ಜೋಕುಲೆಗ್ ಕೂಲದ್ ಹ್ಯಾಂಡಲ್ ಮಲ್ಪೋಡು ನಮ್ಮ ಹಾರ್ಡ್ ವರ್ಕ್ ಎಂಚ ಮಲ್ಪೋಡು ಅವೇನು ಮಾತ ಕಲ್ಪವಡು ಬೊಕ್ಕ ರಿಸಲ್ಟ್ ದೇವೇರಿಗೆ ಬಿಡೋಡು ಈ ಏತ್ ಹಾರ್ಡ್ ವರ್ಕ್ ಮಲ್ತ ಐಗ್ ತಕ್ಕಂದಿನ ಮಾರ್ಕ್ ನಿಕ್ ತಿಕ್ಕು ನಾನು ಏನಾಯ್ಗೆ ಏಪಲ ಪನ್ಪುನು ಮಾರ್ಕ್ಸ್ ಬತ್ತಿ ಬೊಕ್ಕ ಒಂಜಿ ಪೋಡಿಗೆನೆ ಒಪ್ಪರೆ ಬಲ್ಲಿ ಎಂಕು ಮಾತ ಇತ್ತು ನಾವು ಪೋಡಿಗೆ ಮಾರ್ಕ್ಸ್ ಕಡಿಮೆ ಬತ್ತಿಕೊಳ್ಳೆ ಇಲ್ಲಡೊಂಜಿ ತೋಚ್ಪವನು ಪಂಡ ಗಾಡ್ ಅವ್ರ ರಿಯಾಕ್ಷನ್ನು ಎನ್ನುನಗನೆ ನಮಕ್ ಅಂಚಾದಿ ಎಂಕ್ ಅವು ಪೋಡಿಗೆ ಆಯ್ಗೆ ಉಪ್ಪರೆ ಬಲ್ಲಿ ಎಂದು ಸ್ಕೋರ್ಸ್ ಮಾತ ಬತ್ತಿ ಬೊಕ್ಕೆ ಆಯ್ಗೆ ಏಪಲ ನೆರ್ಪುಜಿ ನೆಕ್ಸ್ಟ್ ಟೈಮ್ ಒಂಚೂರು ಕಡಿಮೆ ಆಡ ನೆಕ್ಸ್ಟ್ ಟೈಮ್ ಟ್ರೈ ಮಲ್ಪು ನೆಕ್ಸ್ಟ್ ಟೈಮ್ ಒಂಚೂರು ಜಾಸ್ತಿ ಓದು ಅಂಚ ಬಂತೆ ಜೋಕುಲಿಗೆ ಏಪಲ ಅವು ಪೋಡಿಗೆ ದೀವರೆ ಬಲ್ಲಿ ಅಂಚ ದಾದ ಬರೆಯೋದಿಲ್ಲೇನೆ ಹೆಂಗೆ ಗೊತ್ತುಜ್ಜಿ ಇತ್ತೆ ದಾದೆ ಗೊತ್ತುಂಡೆ ಜೋಕುಲೆಗ್ ಕೆಲವು ಪೇರೆಂಟ್ಸ್ ಹೆಂಗೆ ಗೊತ್ತಿತ್ತಿನಕುಲೆ ಮಸ್ತ್ ಜನ ಅಕುಲಕನ ಜೋಕುಲೆನ ಸ್ಟೇಟ್ ಸಿಲೆಬಸ್ಗೆ ಪಾಡ್ದೇರು ನಿಕುಲಕಳ ಒಪಿನಿಯನ್ ಕೆಂಡ ದಾಯ ನಿಕುಲು CBSE ಅಥವಾ ಇಂಟರ್ನ್ಯಾಷನಲ್ ಸಿಲೆಬಸ್ಗೆ ಪಾಡ್ದು ಜೋಕುಲೆನ್ ಸ್ಟೇಟಿಗೆ ದಾಯ ಪಾಡ್ದರು ಸ್ಟೇಟ್ ಔಟ್ಡೇಟೆಡ್ ಅಂಚ ಪೂರ ಪಂಡ ಅಕುಲ್ ಪನ್ಪೇರು ದಾಯ ನಮ್ಮ ಅಕಲ್ನ ಒಂದು ಸೆಂಟ್ರಲ್ ಸಿಲೆಬಸ್ ಅಥವಾ ಐಕ್ ಇಂಟರ್ನ್ಯಾಷನಲ್ ಸಿಲೆಬಸ್ಗೆ ಪಾಡ ಜೋಕುಲು ಇಡೀ ದಿನ ಬುಕ್ಕದೇ ಇದ್ದರೆ ಕುಲ್ಲೋಡು ನಮಕ್ ಅಕಲ್ನ ಚೈಲ್ಡ್ಹುಡ್ ಒಂಜಿ ಹ್ಯಾಪಿನೆಸ್ನ ದಾದ ಪನ್ಪೇರು ಕಿತ್ಕೊಳ್ಳೋ ಅಂಥ ಹಕ್ಕು ನಮ್ಮ ಕಿಜ್ಜತ ಅಕುಲಕಲ್ನ ಚೈಲ್ಡ್ಹುಡ್ನ ಎಂಜಾಯ್ ಮಲ್ಪಡು ಬೊಕ್ಕ ಮಲ್ಲಾಯ್ ಬೊಕ್ಕ ಅಕಲಿಗೆ ಸೀರಿಯಸ್ನೆಸ್ ಬರ್ಪುಡು ಅಕುಲ್ ಕಲ್ಪು ಬೇರೆ ಅದು ಪನ್ಪೇರು ಅಕುಲ್ ಅಂಚ ಪನ್ನಾಗ ಅಂದತ ಕರೆಕ್ಟ್ ಅತ್ತ ಅಂದ ಹಾಕೊಂಡು ಅಪ್ಪಾಗ ಯಾನೇನು ಅಂಚನೆ ಯಾನೇನ ಮಗಗೆ ಚೈಲ್ಡ್ಹುಡ್ ಹ್ಯಾಪಿನೆಸ್ ಮಾತ ಒಯ್ತಿದ್ದೆ ತೊಂದೇನ ಅಂಚ ಮಾತ ಹಾಕೊಂಡು ಬಟ್ ದಾದ ಪಂಡ ನಮ್ಮ CBSE ಅಥವಾ ಇಂಟರ್ನ್ಯಾಷನಲ್ ಸಿಲೆಬಸ್ಗೆ ಪಂಡ ಅಕಲಿಗೆ ಮಲ್ಲಾಯ್ ಬೊಕ್ಕ ಕಲ್ಪರೆ ಸುಲಭ ಹಾಕೊಂಡು ಅಂದು ಒಂಜಿ ಮಲ್ಲ ರೀಸನ್ ಉಂಡು ಯಾನ್ ಬಿಲೀವ್ ಮಲ್ಪುನು ಅಂಚಾದ ಐಕ್ ಪಾಡ್ದೆ ಪಂಡ ಎಲ್ಲೆಡ್ ಹಾರ್ಡ್ ವರ್ಕ್ ಮಲ್ಪಡು ಬೊಕ್ಕ ಮಲ್ಲಾಯ್ ಬೊಕ್ಕ ಈಸಿ ಹಾಪುಂಡು ಅಕಲಿಗೆ ಕಲ್ಪುನ ಮಸ್ತ್ ಪ್ರೆಷರ್ ಉಪ್ಪುಜಿ ಅಂಚಲ್ಲಿ ಒಪ್ಪುನು ಬಟ್ ಅಕುಲ್ಪನ್ನಾಗ ಅವಳು ಸರಿ ತೋಜುಂಡು ಸ್ಟೇಟ್ ಸಿಲೆಬಸ್ಗೆ ಪಾಡೋಡು ಆರಾಮದ ಕಲ್ಫೇರು ಏರೆಲ್ಲ ಬರ್ತೇನೆ ಸೊ ಮಲ್ಲ ಇಜಿ ನಿಕಲ್ನ ಒಪಿನಿಯನ್ ನಿಕುಲ್ ಪಲ್ಲೆ ಸ್ಟೇಟ್ ಸಿಲೆಬಸ್ ಬೆಸ್ಟಾ ಸೆಂಟ್ರಲ್ ಸಿಲೆಬಸ್ ಬೆಸ್ಟಾ ಇಂಟರ್ನ್ಯಾಷನಲ್ ಸಿಲೆಬಸ್ ಬೆಸ್ಟಾ ಅಂತ ಕಮೆಂಟ್ ಮಲ್ತು ಪಲ್ಲೆ ಶಾಲೆಯಿಂದ ಬಂದಂಥ ಪುಟ್ಟ ಫಸ್ಟ್ ಕಂಪ್ಯೂಟರ್ ಓದುವೆಗೆ ಬೊಕ್ಕ ಫ್ರೆಶ್ ಅಪ್ ಆಪೆಗೆ ಫಸ್ಟ್ ಓದು ನಮಗ್ಯೋಡ್ಗೆ ತನಿಷ್ ನಿಕ್ ರಜಾದಾಯ ಬೋಡು ಓದರೆ ಅವತ್ತು ಬಾಲೆ ಲಾಸ್ಟ್ ಎಕ್ಸಾಮ್ ಆಯ್ಬೊಕ್ಕ ಇರೆ ಖುಷಿ ಆಪುಡ ದಾದ ಮಲ್ಪ ಫಸ್ಟ್ ಬರ್ತೀನಿ ಬ್ಯಾಗ್ ನಟ್ಟಗ್ ಬರ್ತೀನಿ ಓ ದೇವ
ನಿಂಗೆ ಟೀಚರ್ ಕಡೆ ಎಲ್ಲ ಅವದಾರ ಫಸ್ಟ್ ಬ್ಯಾಗ್ ನಟ್ಟಂಗ್ ಹಾಕದು ಬೆಡ್ ಬತ್ತು ಬೂರೋಡು ಜೆಪ್ಪುನು ಕಿರಲ್ಲ ಹಾಕೊಂಡು ಒಕ್ಕ ಗೊಬ್ಬುನು ಸೈಕಲ್ ಕೊಟ್ಬಿಟ್ಟು ಕಿರಪ್ಪ ಜೆಪ್ಪುನು ಇತ್ತೆ ರಜಾ ಖಾಲಿ ನಿಕಲೆಗ್ ಜೋಕುಲೆಗ್ ಗೊಬ್ಬರೆಲ್ಲ ಜೆಪ್ಪರೆಲ್ಲ ಆತೆಕ್ಕೆ ರಜಾ ಬೋಡ ಈತು ದಿನ ಮಾತೆಲ್ಲ ಓದುವೇರ್ ಮಗ ಕಂಪ್ಯೂಟರ್ ನೋಡ್ಸಿ ತಿಕ್ಕೊಂಡು ಯಾನ್ ಬರನೆ ನಿಂಗೆ ಪ್ರಪಂಚದ ಅದಾಂಡಲ್ಲ ತಿಕ್ಕುನಪ್ಪನ ಅವಲೇದು ಇದುಪ್ಪೆ ಅವಲೇ ಪುಣಿತೆ ಯಾನ್ ನಾಡ್ನಾಗ ತಿಕ್ಕೊಂಡಿದ್ದೆ ಬುಕ್ಕು ಅಪ್ಪಿರದಿಲ್ಲ ಪೂರ ನೀಟದು ಯಾನ್ ಎಂಚದೀತೆ ಅಂಚನೆದಿ ಓಡಿಸಿದ ಪೂರು ಪ್ಲಸ್ ಸ್ವಲ್ಪ ನಾನು ದಾಲಾಪುಜಿ ಮಾತೆಲ್ಲ ಓದಬೇಕು ಹಣೆ ಬರಹಕ್ಕೆ ಹೊಣೆ ಯಾರು ಅಯ್ಯೋ ದೇವ ಓಕೆ ಓಕೆ ಆತೇನಿತ್ತು ವಿಡಿಯೋ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಬಾಯ್